ಮಾತೆರೆಗ್ಲು ಸೊಲ್ಮೆಲು ಬಂದಲೆ ನಮ್ಮ ಇನ್ನಿ 21ನೇ ಶತಮಾನಡೊಲ್ಲ ವಿಜ್ಞಾನ ಬಾರಿ ಬುಲೆದನು ತಂತ್ರಜ್ಞಾನ ಬುಲೆದನು ಅಂಚತ್ರ ನರಮಾನ್ಯನ ಬದುಕದ ಒರುಲ ಪಗರ್ದನು ಬೀಸದ ಬದುಕುಡುಲ್ಲ ದಿನತ್ತ 24 ಗಂಟೆಲ ಕಮ್ಮಿ ಆಪಿನಂಚಿತ್ತಿನ ಪೊರ್ತುಡು ನಮಲ್ಲ ಅಂಚೆ ನೀನು ಕುಟುಂಬ ಪಂಡ ಒಡೆಮುಟ್ಟ ಜೈದನ್ನು ಪಂಡ ದುಂಬುದ ಲೆಕ್ಕ ಕೂಡು ಕುಟುಂಬ ಇಜ್ಜಿ ಕಂಡನೆ ಬಿಡಿದಿ ಒಂಜಿ ಹತ್ತಂಡ ರಡ್ಡು ಜೋಕುಲ್ನ ಸಂಸಾರೋಡು ನಮಲ್ಲ ಅಣ್ಣ ನಮ್ಮ ತುಳುನಾಡದ ದುಂಬುದ ಪೊರ್ಲು ತೂಣುಂದಾಂಡ ಒಂಜೊಂಜಿ ಇಲ್ಲಡ ಒಂಜಿ 10 ಜನಕ್ಲಿತ್ತೇರು ಕಾಂಡಲಕ್ಕದು ಪುಲ್ಲೆರ ಕಾಂಡಲಕ್ಕದು ಬೆನರ ಸುರುಮಲ್ತೆರಡ ಬಯ್ಯ ಮುಟ್ಟಲ ಬೆನೊಂದಿತ್ತೇರು ಬೋಡ್ತಿನಾತ್ ಕೆಲಸ ಮಲ್ತಂತೇರು ಅಂಚನೆ ಎಡ್ಡೆ ಶುದ್ಧವೈನ ವನಸು ತೆನಸನ್ನು ತಿನ್ನುವಂತೇರು ಅಂಚತ್ರ ಕಲ ಆರೋಗ್ಯಲ ಎಡ್ಡೆನೆ ಎತ್ತನು ತುಳುನಾಡೊಂಜಿ ಪಾತೆರ ಎತ್ತನು ದೇವರಿಡ ಪ್ರಾರ್ಥನೆ ಇಂಚ ಮಲ್ತಂತೇರು ಪಂಡ ತನ್ನ ಜೋಕುಲೆಗು ಪುಲ್ಲೆಲ್ಲೆಗು ತಲ್ಲೆಲ್ಲೆಗು ಮದ್ಮೆಪಿನ ಮುಟ್ಟ ಎಂಕಲೆ ಕೈಕಾರಕ್ಕೆ ಸುಖಮುಖ ಕೊರ್ಲೆ ಎಡ್ಡೆ ಆರೋಗ್ಯನ ಕೊರ್ಲೆ ಪಂದೆಕೆ ಎಂದಿನ ತಂದೆ ನಮ್ಮ ಹಿರಿಯಾಕುಲು ದೇವರಿಡ ಬೊಲ್ಲಿ ಬಂಗಾರು ಪನೋಪದ್ದೇನಿ ಕೇಂದಿನ ಒಕುಲತ್ತು ಅಂಚನೆ ದೇವರ ಅನುಗ್ರಹ ಮಲ್ತಂತೇರು ಕೈತಲ್ 100 ವರ್ಷ ಬಾರಿ ಪೊರ್ಲುಡೆ ಬದುಕದಿನ ಒಂಜಾತು ಕುಟುಂಬದಕಲು ನಮ್ಮ ಕಣ್ಣು ದುಂಬದಿ ಕಡೆ ಇನಿಕ್ಲ ತೂವರ ತಿಕ್ಕುವರು ಬಂತುಲೆ ಅಂಚಿತ್ತಿನ 100 ಕೈತಲ್ದ ಇನಿಕ್ಲ ಆರೋಗ್ಯನ ಹೊರತೊಂದಿನ ಕಲೆನ ಕಲ ದುಂಬದಿ ಕಡೆ ಪೊಲಬ್ ಮಲ್ ನಂಚಿತೇನ ನಮ್ಮ ಟಿವಿದ ಲೇಸೆ 100 ಕೈತಲ್ದ ಜಮನೇರು ಇನಿತ್ತ ಈ 100 ಕೈತಲ್ದ ಜಮನೇರು ಪಂಪಿನ ಲೇಸಗ ನಿಕಲೆನ ಕುಡ್ರ ಬೊಕ್ಕರ ಮೋಕ್ಕೆಡೆ ದುಕೊಂದಿಲ್ಲ ಇನಿ ಏಪಲ ನಮ್ಮ ಒಂಜಿ ಎಗ್ಗೆಡು ಒಂಜಿ ಜನನ್ ಮಾತ್ರ ತೋಜವ ಇನಿ ಇದುವೇ ಒಂಜಿ ಎಗ್ಗೆಡು 2 ಜನ 100 ಕೈತಲ್ದ ಜಮನೇರನ್ ತೋಜ ಒಂದಲ್ಲ ಅಕುಲು ಬೇತೇರ್ಲಾತ್ ನಮ್ಮ ಮುಲ್ಕೆ ಕೈತಲ್ದ ಆ ಕೊಲ್ನಾಡ್ದ ಮರ್ಗಿಳುಪುನಂಚಿತ್ತಿನ ಮನೋರಮಾ ಹೆನ್ರಿ ಬೊಕ್ಕ ಆರ್ನ ಯಜಮಾನರೇನಂಚಿತ್ತಿನ ಸ್ಯಾಮ್ಯುಯಲ್ ಜಾನ್ ಹೆನ್ರಿ ಮೇರೆಗೆ 82 ವರ್ಷ ಕರೆದು ಇನ್ನು 81ನೇ ವರ್ಷ ಉಡುಲೇರು ಅಂಚನೆ ಆರ್ನ ಯಜಮಾನ್ದಿ ಮನೋರಮಾ ಹೆನ್ರಿ ಮೇರೆಗೆ 82 ವರ್ಷ ಕುಡಂಜಿ ವಿಶೇಷ ಅದಾದಂದ ಬಂಡ ನಮ್ಮ ತುಳುನಾಡು ಬಾರಿ ಒಂಜಿ ವಿಶೇಷ ನ್ಯಾನೆನ್ನುವೆ ಅಶ್ಪತ್ತ 3 ವರ್ಷ ಸಂಸಾರಡು ಪೊರ್ಲುಡೆ ಪೇರ ನೀರ್ದಂಚಿತನ ಸಂಸಾರ ನಡಪ ಒಂದು ಪುನಃ ಮೊಕಲಿನ 2 ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಡ್ ಎದುಕೊನೊಂದುಲ್ಲೆ ಸುರುಕಾದ ಇರಡಕ್ಕೆ ಅನ್ನೊಂದುಲ್ಲೆ ನಿಕಲ್ನ ಆರೋಗ್ಯದ ಗುಟ್ಟು ಸಂಸಾರದ ಗುಟ್ಟು 53 ವರ್ಷ ಬಾರಿ ಪೊರ್ಲುಡು ಅಂಜೆ ದಾಂಪತ್ಯ ನಮ್ಮದಾದವನ್ಪ ನಡಪ ಹೊಂದುಲ್ಲಾರ ಇಂಕ್ಲ ದಾಂಪತ್ಯ ಜೀವನ ಎಡ್ಡೆಡು ನಡದುಂಡು ಬೊಕ್ಕ ಕಷ್ಟ ಅವಡು ಸುಖ ಅವಡು ದುಃಖ ಅವಡು ಮಾತೆಟ್ಲ ಎಂಕ್ಲೇನು ನಡಪೊಂದು ಬೈತುಂಡು ದೇವೇರನ ಯಾನು ಪ್ರತಿ ಒಂಜಿ ವಿಷಯ ದೇವೇರನ ದುಂಬುದಿದ್ದವು ಆ ಒಂಜಿ ಕೆಲಸಲ ಓಲ ಪ್ರಾರ್ಥನೆ ಎಂಕುಲು ನಟ್ಟೊಂದುಲ್ಲ ಎಂಕ್ಲೆ ಪ್ರಾರ್ಥನೆ ಬಾರಿ ಮುಖ್ಯ ಐದರದು ಮಲ್ಲ ಎಂಕ್ಲೆ ಓಲ ಇಜ್ಜಿ ಅಂಚಾದ ಎಂಕಲ ದಾಂಪತ್ಯ ಜೀವನೊಡ್ಲ ಕಷ್ಟ ದುಃಖ ಮಾತ ಬರ್ಪುಂಡು ಅಂಡಲ ಎಂಕುಲು ಸಹಿಸೊಂದು ಪೋಂದುಲ್ಲ ಪೋಂದಿತ್ತ ಅಂಚ ದೇವೇರ ಎಂಕ್ಲೇನು ದಾಂಪತ್ಯ ಜೀವನೊಡು ಈತು ವರ್ಷ ನಡಪುಡ್ದೇರು ಬೊಕ್ಕ ಇಂಕ ದೇವರ ದಯಟು 4 ಜೋಕುಲು 2 ಪೊನ್ನುಲು 2 ಆನುಲು ಅಂಚಾದ ದೇವೇರು ಎಂಕ್ಲೆ ಒರ್ಂಬ ಪುಲ್ಲಿನಕ್ಲುಲ್ಲೇರು ಬೊಕ್ಕ ಒಂಜಿ ಮರಿ ಮಗ ತಲ್ಲಿ ಅವಲ್ಲ ಮಗಲ್ನ ಅಂಚಾದ ದೇವರಿ ಎಡ್ಡೆ ಸಂಸಾರ ಎಂಕ್ಲ ಪ್ರೀತಿದ ಸಂಸಾರ ಅಂಚಾದ ದೇವರದ ಇಟ್ಟು ಎಂಕ್ಲೆ ದಾಲ ತೊಂದರೆ ಇಜ್ಜಿ ಎಂಕ್ಲ ಅಮ್ಮ 102 ವರ್ಷ ಒಂದೇ ಇಲ್ಲಡು ಬದುಕು ಅಂಚಾದ ದೇವರದ ಇಟ್ಟು ಎಂಕ್ಲ ಅಮ್ಮ ಅಲ್ಲ 102 ವರ್ಷಡು 100 ವರ್ಷ ಮುಟ್ಟಾರು ಆಕ್ಟಿವ್ ಇತ್ತೇರು ಎಂಕ್ಲಮ್ಮ ಮಾತ ಬೇಲೆ ಮಲ್ತೊಂದು ಪತ್ತೊಂದು ಗುಡ್ಡೆ ಬೋಪಿನಿ ಕಡಪು ನಾವು ಮಾತ ಬೇಲೆ ಎಂಕುಲು ಕೃಷಿಗೆ ಇರ್ತುಲಿ ಎಂಕುಲು ಪುಟಿದೇನೆ ಕೃಷಿಕೇರು ಅಂಚೆ ಎಂಕಲ ಜೋಕುಲ್ಲ ಎಡ್ಡೆ ಬೆನ್ನಿದ ಬೇಲೆ ಮಲ್ದಿನಕುಲು ಕೇಯಿ ನಟ್ಟಿ ಬೊಕ ತೂಟನ್ನು ಗೊಬ್ಬರ ತುಂಬುನ ಪೂರ ಕೆಲಸ ಕನ್ನಡ ಗಾದೆನುಂಡು ಬೇಸಾಯಗಾರ ಬೇಗ ಸಾಯ ಅಂದ ಒಂಜಿ ಪಾತ್ರ ಅಂದೆ ಅಂಚದು ದೇವರ ಎಂಕ್ಲೆ ಶಕ್ತಿ ಕೊಡ್ತಿರುದಿಲ್ಲ ಎಂಕ್ಲೆ ಶಕ್ತಿ ಕೊಡ್ತಿನಟ್ಟು ಎಂಕುಲು ಮಲ್ತೊಂದುಲ್ಲ ಬುಲೆ ಇತ್ತ ಮಾತ್ರ ಬುಲೆ ಪೆತ್ತ ಏರ್ಲು ಮಾತ ಎಂಕುಲು ತಾಂಕೊಂಡಿತ್ತ ಈ ಬುಲೆಟ್ ದುಂಬು ನೆಟ ಇತ್ತೆ ಕೊಲ್ನಾಡು ಲಿಂಗಪ್ಪ ಕಾಡ್ಬರ ನಿಜ ಕಾಡುದ ಲೆಕ್ಕ ಇತ್ತು ಅವೇ ದುಂಬು ಇರೇ ಗೊತ್ತಿತ್ತು ಲಿಂಗಪ್ಪಾಯ ಕಾಡು ಮೂಜಿ ದಿನ ತಪ್ಪು ಕಾಡ್ಬರ ಅಂದ್ ವರ್ಷೋಡು ಮೂಜಿ ದಿನ ವಾ ಹುಚ್ಚುಲು ವಾ ಪಿಲಿಕುಲು ಬೋಡು ಎಂಕ್ಲ ಅಮ್ಮನ ಕಾರ ಮುದೆಂಡೆ ಪೋಪುಂಡು ಪಿಲಿಕುಲು ಓಹೋ ಅದೇ ಆ ಟೈಮ್ ಅಂದು ದುಂಬು ಪಿಲಿ ಇತ್ತು ಬಣ್ಣ ಪಿಲಿತ ಇತ್ತುಂಡು ಅಂಚಾದ ಮೂಜಿ ದಿನ ಇತ್ತದುಲೆ ಅವು ಬಿಜಾಪುರ ಕಾಲನಿ ನಮ್ಮ ಊರ್ದ ಕಾಲನಿ ಆತುಂಡು ಅವನು ಒಂಜಿ ಎಡ್ಡೆನೆ ಮಾತ ಬಡವರೆಗೆ ಒಂಜಿ ಒಂಜಿ ವ್ಯವಸ್ಥೆ ಕೊಡ್ತೇರು
ಉಳ್ಳೇರು ಅಂಚದು ಪುನಗ ಜನಕ್ಲೆಲ್ಲ ದೇವರ ದಯಟು ದಾಲ ತೊಂದರೆ ಇಜ್ಜಿ ಇತ್ತೆ ಮುಲ್ಕೆಡ್ದೆ ಹೆಚ್ಚಿ ಪಾಪ್ಯುಲೇಷನ್ ಲಿಂಗಪ್ಪ ಉಂಡು ಅಕಲ ಬಿಜಾಪುರದ ನಮ್ಮ ಮುಸ್ಲಿಮ್ಸ್ ಮಾತ ಜಾತಿದಕಲ್ಲ ಉಳ್ಳೇರು ಮತ್ತು ಅಂಗಡಿ ಲಂಚನೆ ಮುಲ್ಕೆಡ್ದೆ ಹೆಚ್ಚಿ ಲಿಂಗಪ್ಪಾಯಿಗಾಡು ಅಂಗಡಿ ಉಂಟು ಇಂಪ್ರೂವ್ ಎಡ್ಡೆ ಉಂಟು ಈರೆಲ್ಲ ಪುನಃ ಕಾಡುಲುತ್ತದೆ ಹೆಂಚನೆ ಕಾಡು ಈರ್ಲ ತಪ್ಪು ಕಾಡು ಪರ ಅಂತಾರೆ ಎಂಕಲ ಅಮ್ಮ ಬೋಂದಿತ್ತು ಈರ್ ಟೈಮ್ ಪಕ್ಕಕ್ಕೇನೆ ಅಣ್ಣರ ಈರ್ನ ಆರೋಗ್ಯದ ಗುಟ್ಟು ಅಂಜಿ ಪನ್ನಲೆ ಆರೋಗ್ಯದ ಒಳ್ಳೆ ಉಂಟು. ಎಲ್ಲಿದ್ರಿ ನೀವು ಮೊದಲು ಇಲ್ಲಿಗೆ ಬರೋದಕ್ಕಿಂತ ಮೊದಲು ಇಲ್ಲಿ ಬರೋಕ್ಕಿಂತ ಜಾಸ್ತಿ ಇದ್ದದ್ದು ಗಲ್ಫಲ್ಲಿ. ಬೆಹರಿನಲ್ಲಿ. ಅಲ್ಲಿ ಏನ್ ಮಾಡ್ತಾ ಇದ್ರಿ, ಕೆಲಸ ಮಾಡ್ತಾ ಇದ್ರಾ? ಅಲ್ಲ, ಅಲ್ಲಿ ಕಂಪನಿಯಲ್ಲಿ ಬ್ಯಾಬ್ಕೋ ಆ ಕಂಪನಿಯಲ್ಲಿ ಕೆಲಸ ಮಾಡ್ತಿದ್ದೆ. ಆಮೇಲೆ ಭಾರತಕ್ಕೆ ಯಾವಾಗ ಬಂದ್ರಿ? ಎಷ್ಟು ವರ್ಷ ಆಯ್ತು ಬಂದು? ಈಗ ಸರಿ 30 ವರ್ಷ ಆಯ್ತು. 34 ವರ್ಷ ಆಯ್ತು. ಸರಿ, ಈರ್ಡೇನು ಕೇಳೋದಲ್ಲೇ ಈರ್ನೊಂದು ವಿಷಯ ತಿಳ್ಕೊಂಡು ಈರ್ ನರ್ಸ್ ಆದಿತ್ತಾರೆ. ನರ್ಸ್ ಹೊಂಡ ಬಾರಿ ಮಲ್ಲ ಸೇವೆದ ಬಂದ ನಮ್ಮ ಮದರ್ ತೆರೆಸ ಬಂದ್ಪ ತಂದ ರೇಟಿಂಗ್ ಚಿತ್ರಪುರ ಒಂದು ಜಾತ ಪುದರ್ಲುಂಡು ದಾಗ ಒಂಜಿ ಕ್ಷೇತ್ರ ಹೋಗ್ಯಾರ. ಏತು ವರ್ಷ ಆಯ್ತಾರೆ ಒಲ್ಪೊಬ್ಬರ ಕೆಲಸ ಬಾಂಬೆಡೆ ಒಂಜಿ ಮಸೀದು ಬಂದಾರು ಕೋಜಾ ಹಾಸ್ಪಿಟಲ್ ಬಂಡದು ಅವ್ರು 2 ವರ್ಷ ಬೇಲೆ ಮಲ್ದೆ ఒక 2 ವರ್ಷ ಆನಾಗನೇ ಮೇರು ಏನ ಪ್ರಪೋಸಲ್ ಅಂದು ಬೇರೆ ನಡೆದೆ ಅಂದೆ ಯಾರು ತೂತುಜಿ ಮೇರ್ಲೈನ್ ಅಂತ ತೂತುಜೇರು ಅಪ್ಪಾಗ ಅಂಚೆನೆದ ಇತ್ತದಲ್ಲ ಬರೋ ವ್ಯವಸ್ಥೆ ಇತ್ತು. ಚಿಕ್ಕಪ್ಪ ಬೇರೆ ಇತ್ತೇರು 6 ಪ್ರಪೋಸಲ್ ಮಲ್ದಿನಿ ಈ ಆಪನ ಈರ್ದುಂಡ ಅಪ್ಪ ಪರ್ಪೆಲ್ಲಿ ಒಂಜಿ ಬಿಡ್ಚಿ ಕೊಟ್ಟು ಕೂಲಿ ಕೆಲಸದ ಎಂಡಲ ಮಲ್ಲೆಜ್ಜಿ ಇಜ್ಜಿ ಆನೆಡ್ಡಲ್ಲಿ ಕೊಂಚ ಫೋಟೋ ಕಡಪ್ಪುಡಿಯರೆ ಫೋಟೋ ತುಳು ಒಂತೆಂಕ ಒಂದು ಹಣ್ಣುಂತೆ ಓಲ್ಡ್ ಏಜ್ ಲೆಕ್ಕ ತೋಚ್ಕೊಂಡು ತುಂಬುದ ಪೊಟ್ಟಾಗೆ ಬೊಕ್ಕೊಂಜಿ ಫೋಟೋ ಕಡಪ್ಪುಡಿಯರೆ ಬೊಕ್ಕ ಯಾನು ಒಪ್ಪಿಗೆ ಕೊರಿಯ ಚಿಕ್ಕಪ್ಪ ಅಂಚೆ ಬೊಕ್ಕ ಎಂಕ್ ಮದ್ಮೆ ಬೊಕ್ಕ ಯಾನ್ ಬಿಡ್ದು ಊರುಡು ಸೆಟ್ಲ್ ಆಗಿ ಬೊಕ್ಕ ಆಜಿ ತಿಂಗಳು ಮದ್ಮೆ ಅಂತ ಆಜಿ ತಿಂಗಳು ಯಾನ್ ಬೇರೆ ಅನ್ಕೋತೆ ಅವಲಿ ಜೋಕುಲ್ ಮತ್ತ ಬುಟೀನಿ ಎಜುಕೇಶನ್ ಬೊಕ್ಕ ಯಾನು ಊರು 4 ಜನ ಜೋಕುಲ್ ಆಯ್ತು ಬಂದಿರಿ ಅಂದ 4 ಜೋಕುಲ್ ಬೇರೆ ಉಪ್ಪನಾಗನೆ ಪುರ ಜೋಕುಲ್ ಅಂಚ ಅಂಚ ಜೋಕುಲೈನ್ ಬೊಕ್ಕ ಎಜುಕೇಶನ್ ಮೂಲು ಮ್ಯಾಂಗ್ಳೂರು ಡೈನಿ ಮೂಲು ಇಂಕ್ಲು ಮೇರ್ನ ಇಲ್ಲು ಅಶೋಕ್ ನಗರ ಕುಡ್ಲಾಡ್ ಉರುವ ಅವ್ರು ಒಂತ ಸಮಯ ಇತ್ತ ಬೊಕ್ಕ ಒಂತ ಮೇರ್ನ ಬಿಸಿನೆಸ್ ಚಿಕ್ಕಮಂಗ್ಳೂರು ಇತ್ತುಂಡು ವರ್ಕ್ಶಾಪ್ ಅವಳು ವರ್ಕ್ಶಾಪ್ ಮೋಟರ್ ಮೆಕ್ಯಾನಿಕ್ ಅಂತ ಆಯ್ತಾ ವರ್ಕ್ಶಾಪ್ ಇತ್ತುಂಡು ಬೊಕ್ಕ ಎಂಕ್ಲು ಇಡೀ ಮುಲ್ಕಿ ಸೆಟ್ಲ್ ಆಯ ಒಂದು ಎಂಕ್ಲ ಅಪ್ಪೆ ಮನೆ ಇಲ್ಲ ಒಂದು ಇಲ್ಲದ ಬಗ್ಗೆ ಬಂದಾಗ ಕೊಂಚ ಮಾಹಿತಿ ತಿಳ್ಕೊಂಡು ಬ್ರಿಟಿಷರ್ನ ಕಾಲೋಡೆ ಇಲ್ಲಿತ್ತಂದು ಅಂದೆ ವಾಲೆ ಕೊಡಿ 8 ವರ್ಷ ಅನ್ನದಕ್ಕೆ ಒಂದೇ ಕೊಂಚ ಇತ್ತ 200 ವರ್ಷ 200 ವರ್ಷದ ಇಲ್ಲ ಒಂದು ಎಂಕ್ಲೆಗನಾಗ ಮಿಷನ್ ದಕ್ಕಲು ಒಂದು ಉಂಡತೆ ಒಂದು ಭೂತದ ಜಾಗ ಒಂದು ಭೂತ ಪಿಶಾಚಿನ ಜಾಗ ಈ ಗುಡ್ಡೆಗಾಡು ಅಂದು ತುಂಬು ಗುಡ್ಡೆ ಬಜ್ಜಿ ಗುಡ್ಡೆ ಅಂದು ಕಾಡು ಹಿಂದುಲಿತ್ತೇನೆ ಒಂದು ದೇವಸ ಬಣ್ಣದ ಪುದಾರ್ ಇತ್ತುಂಡು ಈ ದೇವಸಪನ್ನ ದೇವಸ್ಥಾನದ ಲೆಕ್ಕ ಅಂಚ ಮೂಲು ಅಕ್ಲೆ ಮತ್ತ ಒಂದಿತ್ತು ಜಂಕ್ಲ ಅಮೇರಿಕದ ಮತ್ತ ಬತ್ತದು ಹಿಂದುಲೇನ್ ಕನ್ವರ್ಟ್ ಮಲ್ತದು ಈ ಜಾಗ ಫ್ರೀ ಆದ ಎಂಕ್ಲೆ ಕೊಡ್ತೀನಿ ಫ್ರೀ ಆದ ಕೊಡ್ತೀನಿ 100 ವರ್ಷದ 105 ವರ್ಷ ಅಂದುಂಬು ಆಯ್ತು ಬೊಕ್ಕ ಎಂಕ್ಲು ಒಂದೆಟ್ಟು ಇತ್ತ ಎಂಕ್ಲೆ ಇತ್ತೆ 7 ಎಕರೆ ಜಾಗ ಉಂಡು ಮೂಲು ಅಂಚ 7 ಎಕರೆ ಜಾಗಡ್ ಹೆಚ್ಚು ಬುಲೆ ಮಲ್ತೊಂದಿತ್ತು ಇತ್ತೆ ಎಂಕ್ಲೆ ತೀರುಜಿ ಇತ್ತೆ ಬಿಡುತ್ತ ಪೆತ್ತ ಮಾತ ಇತ್ತುಂಡು ಮಾತ ಇತ್ತ ಪೆತ್ತಲ ಪುರ ತಾಂಕೊಂತ ರೀರೆ ಬುರಿ ಒಂದು ಏತ್ ಪೆತ್ತಲು ಇತ್ತಾನೆ ರಡ್ಡು ಮೂಜಿ ಎರ್ಲು ದಪ್ಪರೆ ಮತ್ತೆ ಎರ್ಲು ಬೋಡತಿ ಎರು ದತ್ತೊಂದಿತ್ತುಂಡು ಅಂಚ ಬೆನ್ನಿ ಮತ್ತೆ ಮಲ್ತೊಂದಿತ್ತ ಬೊಟ್ಟುಡು ಬೈಲಿಡು ಬೈಲಿತ್ತ ಪಡೀಲು 2 ಎಕರೆ ಪಡೀಲುಂಡು ಬೊಲ್ಲತ್ತೆ ನೀರ್ ಜಪ್ಪುಜಿ ಅಂಚ ಅದಿತ್ತ ಸುಮಾರು ವರ್ಷ ಅಂಡವೇನು ಬುಡ್ದು
ದೇವರ ದಯಟ ಇಂಕ್ಲ ಕುಟುಂಬದಲ್ಲ ತೊಂದರೆ ಜೋಕುಲಿತ್ತೆ 3 ಜನ ಗಲ್ಫುಡುಲ್ಲೇರು 3 ಜನ ಗಲ್ಫುಡುಲ್ಲೇರೆ ಅಕ್ಲ ಜೋಕುಲ್ಲ ಅವಲಿ ಕಲ್ಪುವ ಬೊಕ್ಕ ಮಲ್ಲ ಮಗನ ಜೋಕುಲ್ ಮ್ಯಾಂಗ್ಳೂರು ಉಳ್ಳೇರು ಒರ್ತಿ ಡೆಂಟಲ್ ಗಡಪು ಕಲ್ಪಲು ಒಟ್ಟು ಡಿಗ್ರಿ ಅದು ಡಿಗ್ರಿ ಅದು ಬೇಲೆ ಮಲ್ಪಲು ಪುಲ್ಲಿಲ ಬೇಲೆ ಅಲ್ಪ ಹೆಂಗ್ ಒರಂಬ ಜೋಕ್ ಪುಲ್ಲಿನಕಲು ರಡ್ಡು ಮಾತ್ರ ಪೊನ್ನುಲು ಬೊಕ್ಕ 7 ಜನ ಆನುಲು ಪನ್ನಾಗ ಪನ್ಪೇರು ಅಜ್ಜರ್ ನಕಲೆಗೆ ಅಜ್ಜಿ ನಕಲೆಗೆ ಪುಲ್ಲಿ ನಕಲು ಕೈತಲೆತ್ತನ ಬಾರಿ ಖುಷಿ ಜಿರಿಗ ಆಪುಜಿ ಇರ್ನ ಪುಲ್ಲಿ ಪುರ ಇರ್ನೊಟ್ಟೆ ಒಪ್ಪೋಡು ಉಪ್ಪುಜಿ ರತ್ತಿ ಅಕ್ಲೆಗೆ ಹಲ್ಲಿಡ ಆಪುಜಿ ಅಕ್ಲೆ ಮ್ಯಾಂಗ್ಳೂರೇ ಓಡು ಟೌನ್ ಉಡು లేకుంటే జోకులు తెచ్చే పుల్లెళ్ళడ మోకే మోకే ఉండు ఇత్తల ఉండు మోకే ఆడల అక్లిగ్ ఎడ్యుకేషన్ మూల హల్లిడు పంగాపుండతి ఐక్ మ్యాంగ్లూర్ డే అకులు కలుపువేరు మ్యాంగ్లూర్ డే అకులు గల్ఫ్ డే పియూసి ముట్ట గల్ఫ్ కలుపుతದು 3 ಡಿಗ್ರಿಗೆ 3 ಹೊತ್ತು ಸೇರ್ದಿನಕು ಅಂಚೆ ನೀರು ಬೆನ್ನಿದ ಬರೋ ಮಸ್ತ್ ಕೆಲಸ ಮಲ್ತಂತಾರೆ ನೋಡಿ ಈರ್ದಾದ ಬರ ಮಲ್ತಂತಾರೆ ಮಾತ ನಟ್ಟಿ ಕೆಯಿ ಮಾತ ಪೂರ ಗೊತ್ತುಂಡು ಪೂರ ಗೊತ್ತುಂಡು ಎರ್ಲೆನೆ ಚಾಕ್ರಿ ಬೆತ್ತದ ಚಾಕ್ರಿ ಬೊರಿಪಿನ ಬೊಕ ಜೋಕುಲ್ಲ 4 ಜೋಕುಲ್ಲ ಬಂಗವೈದ ಈ ಜಾಗಡು ಅಕುಲ್ಲ ಗಲ್ಫುಡ್ ಬಿಟ್ಟಿದ್ದನು ಬೊಕ್ಕ ಎಜುಕೇಶನ್ ಮಾತ್ರ ಮೂಲು ಮುಲ್ಕೆ ಅವೇ ಆ ಕೊಲ್ಲಿರಷ್ಟ ಗಲ್ಫುಡ್ ಇತ್ತಿನ ಕಲಿಗೆ ಮೂಲ ಹೊತ್ತದ ಆತು ಸುಲಭಜಿ ಬಂಗ ಆಪುಂಡ ಈ ಇಂದೇಕ್ ಅವು ಬಂಗಾಜಿ ಇರೇ ನಿಗಲಿ ಬಂಗಂದಾಯ್ತು ಸುರುಟು ಎಂಕ್ಲ ನಂಗೆ ಪುಟ್ಟಿದ್ದೀನಿ ಊರುಡೆ ಪುಟ್ಟಿದ್ದೀನಿ ಬೆನ್ನಿದಿಲ್ಲ ಅಡತಿ ಅಂಚಾದ ಎಂಕ್ ಬಂಗಾಂತ ಏನು ಜೋಕ್ಲೆಗೆ ಜೋಕ್ಲು ಎಜೆಸ್ಟ್ ಆತ ಎಲ್ಲಿಡೆ ಅನ್ನು ಬೇಲೆ ಕಲ್ಪದೆ ಬನ್ನ ಕಣ್ಣನೆಲ್ಲ ಪೋನಾಗ ಎಂಚ ಪುಣದು ಗೊತ್ತಾಪು ಚಂದ ಮಾತ ಬೇಲೆ ಅಂಚದು ಜೋಕುಲು ಕಂಡನೆಲ್ಲ ಪೋದು ಅಕ್ಲಿಗೂ ಏರ್ಲ ದಾಲ ಪಂಡೆಜ್ಜಿ ಮಾಮಿ ಅವಳು ತಮ್ಮ ಮಾತಲಕ್ಕು ಮಲ್ಪು ಇರತ್ತೆ ಹಳ್ಳಿಡಿತು ಸರಿ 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 ಅಂಚದು ತೊಂದರೆ ಬೊಕ್ಕ ನಮ್ಮ ಈ ಕಾರ್ಯಕ್ರಮದ ಉದ್ದೇಶ ಅದಾದ ಬಂಡ ಎನ್ಪ ವರ್ಷದ ಮಿತ್ತಾಂಡಲ್ಲ ನಿಕ್ಲ ಆರೋಗ್ಯ ಇತ್ತು ಪೊರ್ಲುಡು ಒರಿಯೋಡು ಕಾರಣ ಒಂಜಿ ತಿನ್ಪಿನ ಒಂಪಿನ ಜಪ್ಪುನ ಗುಡ್ಡ ನಡಪುವೆ ಇನಿಕ್ಲ ನಡತಂದು ಏನಿಲ್ಲ ಕೋಲ್ ಬತ್ತೊಂದು ಪೋಪೆ ಬರ್ಪೆ ಕೋಲ್ ಬೋಡಾಪುಂಡೆ ಅತ್ತಿ ಒಂತೆ ಕಲ್ಲು ಮಾತೊಂದು ಉಂಡತ್ತಿ ಒಲ್ಲ ಬೂರುಂಡು ಸುಮಾರು ಒಂಜಿ 50 ಸರ್ತಿ ಬೂದೆ ಆಗ ದೇವೇರುತ್ತುಲೆ ಎನ್ನ ಎಲ್ಲೂನು ತುಂಡು ಮಲ್ದು ಅವು ಮಲ್ಲ ಗ್ರೇಟ್ ಸರ್ತಿ ಬೂರು ಪೆತ್ತು ನೋಯ್ ತುಂಬನ ಪೆತ್ತ ತುತ್ತು ಪಾಡ್ದು ಒಂದು ಇತ್ತುಂಡು ಸುಮಾರು ಬೂರು ಒಂದಿತ್ತೆ ಅಂತ ತಿನ್ಪಿನ ಪುರ ತಿನ್ಪಿನ ಒಂದೆ ನಮ್ಮ ಊರ್ದಾನೆ ಊರ್ ಪೆಲ್ಲರಿಲ್ಲ ಮೀನು ಕಡಿಮೆ ಕಾಯಿ ಕಸ್ಪು ಬೊಕ್ಕ ರಚ್ಚ ಗುಂಜಿ ಪೆಜಕಾಯಿ ಪದಿನ ಅವು ಮತ್ತ ಇಂಕ್ಲ ಫುಡ್ ಬಯ್ಯ ಚಾಲೆಡ್ ಬತ್ತು ಉಪ್ಪಡ್ ಬಚ್ಚಿರುವಂತ ಎಂಕ್ಲೆಟ್ ಮಿಷನ್ ಎಂಕುಲ್ ಮಿಷನ್ ದಕ್ಲ ಅಂಚಾದ ಅಂತ ಕಡಿಮೆ ಐಟ್ ಮಲ್ಪುವೇನು ಉಪ್ಪಡ್ ಬಚ್ಚಿರು ಮಲ್ಪುವೆ ಉಪ್ಪಡು ಇದು ಮಲ್ಪುವೇನು ಅಂಚಾದ ಉಪ್ಪುನಾಗದೆ ಇಟ್ಟು ಎಂಕಲ್ ತಿನ್ಪಿನಕ್ಕೆ ತೊಂದರೆ ಬೆನ್ನಿ ಉಂಡತೆ ಅರಿವುಂಡು ಅದ ಉಜ್ಜೆರಡು ಮೆಪ್ಪುನು ಅಂದ ಅಂಚನೆ ಮೆತ್ತು ದಾರಿ ಮಲ್ತ ಅಂತೀನಿ ಇತ್ತದಲಕ ಮಿಲ್ಲದ ಬರೋ ವ್ಯವಸ್ಥೆ ಇಜ್ಜಿ ಶಾಲೆ ಬೋಂಡ ಮಧ್ಯಾಹ್ನ ಬರ್ಪಿನಿ ಲಡ್ಡು ಗುರಿಯಾಂಡಲ ಬಾರ್ ಮೆತ್ತದು ಬೋಡು ಇರ್ಲ ಮತ್ ಮೆತ್ತು ಅಂತಾರ ಅಂಚದು ಕಷ್ಟದ ಅಂಚೆ ಕಷ್ಟದ ಜೀವ ಏನಟಿನಿ ಈ ಜವನ ಲೆಕ್ಕಡು ಇಲ್ಲೇ ಖಂಡಿತ ಬಹುಶಃ ಯಜಮಾನ್ರನ್ನೆಲ್ಲ ಅಂತ ಕೆಲಸ ಸೀರೆ ಮಲ್ಪಡ ಹಾಕೊಂಡು ಬಹುಶಃ ಐತ ಮಾತ ಯಾನೆ ದೇವರಲ್ಲಿ ಮಲ್ಪಡತಿ ಖಂಡಿತ ಖಂಡಿತ ಕಂಡನ ಸೇವೆಯನ್ನು ಇತ್ತ ಗಡ್ಡ ತೆಪ್ಪು ತರ ಕುಜಲ್ ಮಾತ ಕತ್ತಿರ್ನು ಯಾನೆ ಬೊಕ್ಕ ಮೀಪವನು ಯಾಲ್ಲ ಇಂಕ್ಲೆ ಗೊಂಜು ಇಲ್ಲಡು ಉಲ್ಲಲು ಸರ್ವೆಂಟ್ ಅಲ್ಲು ಯಾಲ್ಲ ಅಲ್ಲ ಒಟ್ಟು ಮೀಪವನು ಬೊಕ್ಕ 8 ಗಂಟೆಗೆ ಬೇಗ ಲಕ್ವಾರ್ ಕಾಂಡೆ ರಾತ್ರಿ ಜಪ್ಪುನ ಬೊಕ್ಕ ಬೇತೆದಾದ ಹವ್ಯಾಸ ಜೊಪ್ಪುಡು ಬೇಗ ಬೇಗ ಜಪ್ಪು 8 ಗಂಟೆ ಪ್ರೇಯರ್ ಹಾಕೊಂಡು ಒನಸ್ ಹಾಕೊಂಡು ಬೊಕ್ಕ ಜೊಪ್ಪುನು ಬೊಕ್ಕ ಕಾಂಡೆ ಐನರೆ ಅಂಚೆ ಅಂತ ಬೇಲೆ ಮಸ್ತ್ ಇತ್ತುಂಡ ಐನರೆ ಲಕ್ಕ ಜಿಂಡ 5 ಗಂಟೆ ಬೇಗ ಜಪ್ಪುನು ಬೇಗ ಲಕ್ಕುನು ಒಂದು ನಮ್ಮ ದುಂಬುದಾಗಲ್ಲ ಕ್ರಮ ನೀರ್ಲ ಮಲ್ತೊಂದಲ್ಲ ಬೊಕ್ಕ ಪುರ್ಸೊತ್ತು ತಿಕ್ಕನ ಗದಾದ ಪುರ ಮಲ್ಪ ಇತ್ತೆ ಈ ಪ್ರಾಡ್ ದುಂಬುದ ಅಂದತ್ತು ಪುರ್ಸೊತ್ತು ತಿಕ್ಕನ ಮತ್ತೆ ಇಂಚೆನೆ ಗುಡ್ಡೆ ಬೋಪಿನ ತಾರಾಯಿ ಬುಂಡ ಮಡಲ್ ಬುಂಡ ಮತ್ತೆ ಬೆಜ್ಜಿದು ಕನತದ ಪಾಡು ಕಾಂಡೆ ದುಂಬು ಮಾತ ಪೋಪು ಜಂಕ್ಲು ಪಗೆಲುಡೆ ಕಾಂಡೆ ಒಂಜಿ ವಾಕಿಂಗ್ ಹೋಗಿ ಕಾಪುಂಡು ಅಂಚ ಇತ್ತೆ ಹೆಚ್ಚಿ ಆಪುಜಿ ಬಕ್ಕೊಂಜಿ ಸೇತಕ ನೀರು ಸಮಾಜ ಸೇವೆ ಬಾರಿ ಜೋರ್ಡು ಇತ್ತಾರೆ ಹೆಚ್ಚಿನ ಪ್ರಮಾಣದ ಅಂತ ಅವು ಯಾನು ಒಂದೆಟ್ಟಿತ್ತೆ ಕಾಂಗ್ರೆಸ್ ಯಾನು ಕಾರ್ಪೊರೇಟರ್ ಅದಿತ್ತೆ ಕೇಡು ಕಾಂಗ್ರೆಸ್ ಬೊಕ್ಕ ಒಂತೆ ಸಮಯ ಬೊಕ್ಕ ಸೋಂಪ ಮಾಸ್ಟ್ರು MLA ಆರು ಬೊಕ್ಕ ನಾನು ಮಹಿಳಾ ಅಧ್ಯಕ್ಷರು ಮಲ್ತೇರು ಮುಲ್ಕೆ ಬ್ಲಾಕ್
ಅಧ್ಯಕ್ಷರು ಮಲ್ತೀರು ಮಲ್ಪುವರ ಇದು ಸಪೋರ್ಟ್ ಉಳ್ಳಾದ ಮಲ್ಪುವದು ಅಂಚ ಪಂಡದ ಆರು ಮಾತ್ರ ಎಡ್ಡೆ ಎಂಕ್ಲೆ ಸಪೋರ್ಟ್ ಇತ್ತೀರು ಒಡೇ ಪೋಂಡಲ್ಲ ಎಂಕ್ಲೆನ್ ತೂನ ಕಾರು ಉಂಟದು ಅರ್ಲೆ ತೊಂದು ಬಂದಿತ್ತು ಅದಕ್ಕೆ ಆಲೋ ಕೊಡಿತ್ತೇಡಲ್ಲ ಯಾನ್ ಏಪಲಾರೇನು ಎನ್ನುವೆ ಅರ್ನ ಸೇವೆ ಬೊಕ್ಕ ಆರು ಒಂಜಿ ಒರಿಯನ ಮಿತ್ತು ಮಾತ್ರ ಪಾತೆರ್ನು ಕಡಿಮೆ ಅಂಚದು ಆರು ಓಲು ಎಂಕ್ಲೆನ್ ತೂಂಡಲ್ಲ ಎಂಕ್ಲು ಏರು ಯಾನು ಸಾರ್ವಜನಿಕ ಸೆಲಿನ ಮಂತೇರು ಮೂವೇರು ಒಂಜೇ ಲೆಕ್ಕ ಏರು ಎಂಕ್ಲು ಕಾಂಗ್ರೆಸ್ ಉಡುಪು ಮೂವೇರ್ಲ ಎಂಕ್ಲು ಒಟ್ಟು ಬೋಪಿನ ಒಡೆ ಪೋಂಡಲ್ಲ ಅಂಚಾದು ಎಂಕ್ಲೆ ಅವು ಸಮಾಜ ಸೇವೆ ಎಡ್ಡೆ ಮಲ್ತೊಂದು ಬೊಕ್ಕ ಯಾನು ಚರ್ಚಿಡ್ ಸೇವೆ 30 ವರ್ಷ ಯಾನು ಗುರು ಕೈ ತಿರ್ತು ಬೇಲೆ ಮಲ್ತೊಂದಿತ್ತೆ 30 ವರ್ಷ ಮೊರನ ಎಂಕ್ಲೆ ಸನ್ಮಾನ ಎತ್ತುಂಡು 80 ವರ್ಷದ ಮಿತ್ತಿದಕ್ಲೆ ಮಾತ ಚರ್ಚಿಡ್ ಸನ್ಮಾನ ಎತ್ತುಂಡು ಅಂಚ ಎಡ್ಡೆ ಸೇವೆ ಮಲ್ತದೆ ಬೊಕ್ಕ ಬದುಕುಡು ರೀತಿದ ಸಾರ್ಥಕತೆ ಅಂದ ಬದುಕುಡು ನಿಜವಾದ ನಮ್ಮ ಇಲ್ಲಡೆ ಕುಲುನ ನಂಗೆ ಬೋರು ಇಷ್ಟಂತೆ ಇಂಚ ಪಿದಾಯಿ ಬೋಂಡ ನಂಗೆ ಒಂತೆ ಸಮಾಧಾನ ಖಂಡಿತ ಇದು ಈ ಕಾರ್ಯಕ್ರಮ ತೋಂದುಲೇರು ಸುಮಾರು ಜನ ಇವ್ ನಂಜನ ಎಡ್ಡೆ ಆರೋಗ್ಯ ನೆನಪವರ್ಸೋದು ಮಿತ್ತಲ ಒರಿಪೋ ಅದು ಬದುಕೋಡು ಒಂದು ಅಕಲೆ ಆಸೆ ಉಂಟು ಅಕಲೆ ಎಂಚಿನ ಮಲ್ಪೋಡು ನೀರು ಮನ್ಪಾರು ಅಕುಲ್ಲ ಚಿಂತೆ ಮಲ್ಪರೆ ಬಲ್ಲಿ ಸಾಧ್ಯ ಉಂಟೆ ಪ್ರಶ್ನೆ ಪುನಃ ಬಲ್ಲಿನ ಮಾತೆಲ್ಲ ಬಲ್ಲಿ ಅವು ಮನುಷ್ಯರ ಚಿಂತೆ ಉಪ್ಪಂದೇರೆ ಬೇನೆ ಬೇಸರ ಮಾತ ಉಪ್ಪುಂಡುದುಲೆ ಆಂಡಲ್ಲ ನಮ್ಮ ದೇವರಡ ನಟುಂಡ ಆ ಚಿಂತೆಲೇನು ದೆಪ್ಪರು ದೇವರು ಖಂಡಿತ ದೇವರನ್ ದುಂಬುದಿಲೆಗೇರು ಯಾನಿತ್ತೆ ಬೊಕ್ಕ ಇರು ಎನ್ನ ಒಂಜಿ ವಿಷಯ ರಾಗ ಮಲ್ಪೋಡು ಎಂಕ್ಲ ಚರ್ಚಿದ ರಾಗನು ಏನ್ ಬಾಯಿಪಾಟ ಅವು ಕಾಂಡೆಲ ಲಕ್ಕನಾಗ ಎನ್ನ ಬೇಲೆ ಅನ್ನಗಲ್ಲ ಅವು ರಾಗ ಬೋಡು ಬೊಕ್ಕ ಇಡೀ ದಿನ ಒಂತ ಬೇಜಾರು ಅಂತ ದೇವರನ ಬಗ್ಗೆ ಒಂಚಿ ಚಿಂತನೆ ಮಲ್ತನ ಧ್ಯಾನ ಮಲ್ತನ ಅವೇ ಬೇನೆ ಬೆಸರು ದೂರ ಪೋಪುಂಡು ದೂರ ಹಾಪುಂಡು ಅಂಚಾದ ನಮ್ಮ ದೇವರಿ ನಲ್ಲ ಬನ್ಪಿನಿ ಎಂಕಲ ಪ್ರಾಯದಕ್ಲೆ ತುಲಿ ಇತ್ತೆ ಬಾಲೆಲ್ ಮತ ಬೊಕ್ಕ ಅಂತ ಪ್ರಾಯ ನಗ ಕೈಕಾರ್ ಬತ್ತ ಗಿಡ ಆಶ್ರಮ ಮಾಡ್ಬಾರ್ದು ಅತ್ತೆ ಪಾಡುವೇರು ಬಾಲೆಲೆ ತೂಯರೆ ಪೂಜೆ ಇನಿತ ಕಾಲ ತಿನಿತ ಆ ಯಾನು ಒಂಜಿ ದೇವರಡ ನಟ್ರು ದೇವರೇ ಏನನ್ನು ಪೊರ್ಲುಡ್ದೆ ತೊಲ್ಲೆ ಇಂಚ ಮತ್ತ ಉಪ್ಪು ಲೆಕ್ಕ ಕಷ್ಟ ಕೊರಡೆ ಬೊಕ್ಕ ಪಜೆ ಪತ್ತನ್ ಬುಡ್ಚಿ ಅಂಚ ಅದು ಜೋಕುಲ ಒಟ್ಟಿಗೆ ಪುಲ್ಲೆಲ್ಲ ಒಟ್ಟಿಗೆ ಅಕಲ ನಡುಟೆ ಉಪ್ಪುಲೆಕ್ಕ ಅಕಲ್ದಲ್ಲ ಉಪ್ಪು ಜರತಿ ರಜೆ ಒಟ್ಟು ಬಂದಾಗ ಬತ್ತಂಡಲ್ಲ ಒಂಜಿ ದಿನ 2 ದಿನ ಬೊಕ್ಕ ಪೋಪೇರಕ್ಲ ಇಲ್ಲಿ ಕುಡ್ಲಾಡೆ ಉಪ್ಪುನು ಅಂಚದು ಕುಡ್ಲಾ ಹೋಗ್ಬೇರು ಅಂತೂ ಚಿಂತೆ ಮಲ್ತು ಜಿಂದಾಂಡ ಆರೋಗ್ಯನ ಒರಿಪರ ಸಾಧ್ಯ ಚಿಂತೆ ಮಲ್ತದೆ ಅಂತೂತೆ ಚಿಂತೆ ಮಲ್ತುಂಡ ನಮ್ಮ ಆರೋಗ್ಯನೇ ಹಾಳಾಗ್ತದೆ ಖಂಡಿತ ನಮ್ಮನೆ ಹಾಳ ಒಂದು ಹೋಪಿನ ಕುರಿ ಒಂದು ಸಂತೋಷಡುಪ್ಪೋಡು ನಮ್ಮ ಚಿಂತೆ ಉಂಡತೆ ಅದೇ ದೇವರಿ ದಾನೆ ಬಂತೆ ನಿನ್ನ ಚಿಂತೆಯನ್ನು ದೇವರಿಗೆ ಒಪ್ಪಿಸಿಕೊಡು ನಾನು ಅದನ್ನು ಸ್ವೀಕರಿಸ್ತೇನೆ ಅನ್ನೋದು ಆ ವಾಕ್ಯ ನಡಬಾಡಿ ಅಪ್ಪಲ ಖಂಡಿತ ಅಂಚಾದ ದೇವರು ಎಂಕ್ಲೆಗ್ ಈತು ಪೊರ್ಲುದ ಕುಟುಂಬ ಕೊಡ್ತೀರಿ ಆ ನಲ್ಲ ಬಂದ್ಪಿನಿ ಸೈನ ಮಟ್ಟ ಕುಟುಂಬವನ್ನು ಪೊರ್ಲು ಉಡುಪೋಡು ಸರಿ ಬಾರಿ ಶೋಕುಡು ಪಾತೇರ್ಯಾರು ಈ ನಿಕಲ್ನ ಬಗ್ಗೆ ಕೊಡಲಾತ ಕೇನ್ವೆ ನಿಕಲ್ನ ಆತ್ಮೀಯರಡ ಜೋಕುಡ ನನ್ನಲಾತ ಕಾಲ ಪರಮಾತ್ಮ ನಿಕಲಿಗೆ ಹೆಡ್ಡೆ ಆರೋಗ್ಯನ ಕೊರಡು ಆಯುಷ್ಯನ ಕೊರಡು ಸೌಮ್ಯ ಹೆಸರು ಸ್ಯಾಂಡ್ರಾ ಬಂಗೇರ. ನಾನು ಮದುವೆ ಆದಮೇಲೆ ಸ್ಯಾಂಡ್ರಾ ಕ್ರಿಸ್ಟಬೆಲ್ ಬಂಗೇರ. ಮದುವೆ ಆದಮೇಲೆ ನಾನು ಬಾಂಬೆಯಲ್ಲಿದ್ದೇನೆ. ನಾನು ಇವರ 3ನೇ ಮಗಳು. ತಂದೆ ತಾಯಿಯವರು 62 ವರ್ಷ ಕಳೆದು 63ನೇ ವರ್ಷವರೆಗೆ ನಾವು ಇಲ್ಲಿ ಮನೆ ಕಟ್ಟಿ ಒಂದು 15 ವರ್ಷ ಆಯಿತು. ಬದಿಯಲ್ಲಿ ಮನೆ ಕಟ್ಟಿದ್ದೇವೆ. ಹಾಗಾಗಿ ತಂದೆ ತಾಯಿಯವರು ನಮ್ಮನ್ನು ಯೌವನ ಪ್ರಾಯದಿಂದ ಸಣ್ಣ ಪ್ರಾಯದಿಂದ ಶಿಸ್ತು ಮತ್ತು ಒಬ್ಬರ ಪ್ರಾಯದವರೊಂದಿಗೆ ಯಾವ ರೀತಿಯಲ್ಲಿ ಇರಬೇಕು, ಕುಟುಂಬದಲ್ಲಿ ಇರುವಂಥ ಪ್ರೀತಿ ಅದನ್ನೆಲ್ಲ ಕಲಿಸಿಕೊಟ್ಟಿದ್ದಾರೆ. ಹೆಚ್ಚು ಇದು
ತಾಯಿ ತನ್ನ ಧರ್ಮವನ್ನು ಮಾಡಿದ್ದು. ಅಂದರೆ ತಂದೆ ಪರದೇಶದಲ್ಲಿರುವಾಗ ತಾನೇ ಎಲ್ಲ ಜವಾಬ್ದಾರಿ ತಗೊಂಡು ನಮ್ಮನ್ನು ಕಲಿಸುವಂಥದ್ದು, ನಮ್ಮ ಕೃಷಿ ರೈತರ ಇದರ ರೀತಿಯಲ್ಲಿ ನಮ್ಮನ್ನು ಬೆಳೆಸಿದ್ದಾರೆ. ಹಾಗೂ ದೇವರ ದಯೆಯಿಂದ ನಾವೆಲ್ಲರೂ ಇವರ ಮಕ್ಕಳು ನಾವೆಲ್ಲರೂ ಮದುವೆಯಾಗಿ ನಮ್ಮ ಕುಟುಂಬದೊಂದಿಗೆ ಸಂತೋಷದಲ್ಲಿದ್ದೇವೆ. ಹಾಗೂ ಈಗ ತಾನೇ ಅವರಿಗೆ ಮಗು ಸಹ ಆಯಿತು 2 ತಿಂಗಳ ಮೊದಲು. ಅದು ನನ್ನ ಮಗನಿಗೆ, ದೊಡ್ಡ ಮಗನಿಗೆ ಆದಂಥ ಮಗು. ಮತ್ತು ಆ ರೀತಿಯಲ್ಲಿ ನಮ್ಮ ತಂದೆ ನಮ್ಮೊಂದಿಗೆ ಇಲ್ಲದಿದ್ದರೂ ತನ್ನ ಸೇವೆಯನ್ನು ಒಂದೊಂದು ರೀತಿಯಲ್ಲಿ ಮಾಡಿಕೊಂಡು ಬಂದ್ರಿಂದ ನಾವು ತಂದೆಯ ಒಡಲಿನಲ್ಲಿ ನಾವು ಹೆಚ್ಚಿರದೆ ತಾಯಿಯ ಒಡಲಿನಲ್ಲಿ ಇದ್ದೆವು. ತಂದೆ ಈಗ 35 ವರ್ಷದಿಂದ ನಮ್ಮೊಂದಿಗೆ ಇರೋದು. ಆದರೆ ಮದುವೆ ಆದ ಮೇಲೆ ನಾವು ಹೋದ ಮೇಲೆ ನಾವು ಅಷ್ಟು ಟಚ್ಚಲ್ಲಿ ಎಲ್ಲ, ಅಂದರೆ ವರ್ಷಕ್ಕೊಮ್ಮೆ ನಾವು ಬರ್ತಾ ಇರ್ತೇವೆ. ಹೆಚ್ಚು ನಾನು ಬಾಂಬೆಯಲ್ಲಿ ಇರೋದ್ರಿಂದ ನಾನು ವರ್ಷಕ್ಕೊಮ್ಮೆ ಯಾವಾಗಲೂ ಬರ್ತಾ ಇರ್ತೇನೆ ನನ್ನ ಫ್ಯಾಮಿಲಿಯೊಟ್ಟಿಗೆ. ಮತ್ತು ಈಗ ಇಲ್ಲಿ ಒಂದೂವರೆ ವರ್ಷದಿಂದ ಬಂದು ಈಗ ಸೆಟ್ಲ್ ಆಗುವಂಥ ನಿರೀಕ್ಷೆಯಲ್ಲಿದ್ದೇವೆ. ನಮಸ್ಕಾರ. ನಾನು ಸರೋಜಿನಿ ಸ್ವರ್ಣಾತ್ ಬಂದು ನಾನು ಮುಲ್ಕಿ, ಎನ್ನ ಊರು ಮುಲ್ಕಿ. ನಾನು ನಗರ ಪಂಚಾಯತಿ ಅಧ್ಯಕ್ಷ ಆದಿತ್ತೆ. ಬೊಕ್ಕ ಕಾಂಗ್ರೆಸ್ ಒಂದು ಮಹಿಳಾ ಅದು ಮಸ್ತ್ ಸಮಾಜ ಸೇವೆ ಮಲ್ಪನಾಗ ನಮ್ಮ ಮನೋರಮ ಹೆಂಡ್ರಿ ಇತ್ಯಾರನ್ನ ನೇನು ನಿಕ್ಲು ಕೇನ್ಯಾರು ಅರ್ನ ಜೊತೆಗೆ ಅದು ಎಂಕ್ಲು ಒಟ್ಟುಡೆ ಬಾರಿ ಪ್ರೀತಿ ಪನ್ನ ಒಂಜಿ ಮಿಗ್ದಿ ಪಲ್ದೆ ಎಂಚ ಉಪ್ಪೇರ ಅವೇ ರೀತಿಡೆ ಎಂಕ್ಲು ಇತ್ತ. ಆರು ಅರ್ನ ವಿಷಯವಾದ ಪನ್ಪಿನಿನ ಪಂಡ ಆರು ಒಂಜಿ ಪಾಪದಕುಲು ಬೊಕ್ಕ ಮಲ್ಲಕುಲು ಅನ್ಪಿನ ತಾರತಮ್ಯ ಅನ್ಪಿನ ಆರಡ ಇಜ್ಜಿ ಅಂಚೆನೆ ಒಂಜಿ ಒದಿಯಾಗ ಬುದ್ಧಿವಾದ ಪನ್ಪಿನ ನಿಕ್ಲು ಇಂಚ ನಡಪೋಡು ಒಂದು ಅವೆಲ್ಲ ಆರು ಪಂದು ಒದಿಯನ ಮನಸ್ಸನ್ನು ಅರ್ಥ ಮಲ್ತೊಂದು ಎಡ್ಡೆ ಒಂದು ಕೊರುಂತೀರು. ಬೊಕ್ಕ ಒಂದು ಇಲ್ಲದ ಬಗ್ಗೆ ಪಂಡ ಯಾನು ಅರ್ನೊಟ್ಟಿಗೂ ಸೇರ್ನಿಡ್ದಿಂಚಿ ಅಪ್ಪ ಎಲ್ಲ ಎಡೆ ಬರ್ಪಿನ ಪೋಪಿನ ಪನಗ ಒಂಜಿ ಫ್ಯಾಮಿಲಿದ ಲೆಕ್ಕನೇ ಎಂಕ್ಲು ಇಲ್ಲ. ಅಂಜಾದ ಮಾತಿರ್ಲಿ ಎಂಕ್ಲು ತೂಯಿನಕ್ಲು ಪನ್ಪಿನ ಎಂಕ್ಲು ಒಂಜಿ ಫ್ರೆಂಡ್ ಕೊಡೋರ್ತಿ ಮೇರೆ ಸೆಲ್ಲಿನಕ್ಕ ಅಂತ ಪಂದು ಎಂಕ್ಲು ಮುಜ್ಜನ ಪೋಂಡ ಮಾತ ಎಂಕ್ಲೆ ಪನ್ಪಿನ ತ್ರಿಮೂರ್ತಿಲೇನು ಪನ್ಪಿನಿ. ನಮ್ಮ MLA ಎಲ್ಲ ಪನೊಂದಿತ್ತೇರು ಅಂಚೆನೆ ಆ ತ್ರಿಮೂರ್ತಿಯವ್ರು ಬಂದರು ಒಂದು ಅಂಚ ವೀಣ ಕಮ್ಮತ್ನ ಆರ್ಲ ಎಂಗಳನೊಟ್ಟಿಗೆ ಸೇರೊಂದು ಪೂರು ಅಂಚೆ ಎಂಕ್ಲು ಒಂಜಿ ಒಟ್ಟು ಕೂಡು ಕುಟುಂಬದ ಲೆಕ್ಕ ಭಾರಿ ಮೋಕಿಡೆ ಇತ್ತಿನಕಲು. ಮನೋರಮ ಹೆನ್ರಿಯವರ ಬಗ್ಗೆ ಹೇಳುವುದಾದರೆ ತುಂಬ ಉಂಟು. ನನಗೆ ಅವರದ್ದು ಸಾಧಾರಣ ಒಂದು 35 ವರ್ಷದಿಂದ ಪರಿಚಯ. ನನ್ನ ಮಕ್ಕಳು ಮುಲ್ಕಿಯಲ್ಲಿ ನಾರಾಯಣಗುರು ಶಾಲೆಯಲ್ಲಿ ಕಲಿತಾಯಿದ್ರು. ಆಗದಿಂದ ಅವರದ್ದು ತುಂಬ ಅವರು ಒಳ್ಳೆಯ ಸಮಾಜ ಸೇವಕಿ, ರಾಜಕೀಯದಲ್ಲಿ ಸಹ ತುಂಬ ಹೋರಾಟ ಮಾಡಿದವರು, ಮಹಿಳೆ, ಧೀರ ಮಹಿಳೆ ಎಂದು ಹೇಳ್ಬೋದು. ಹಾಗೆ ಸಮಾಜ ಸೇವೆ ಅಂತಲ್ಲ, ಒಂದು ಸಂದರ್ಭದಲ್ಲಿ ಸಮಾಜದಂದರೆ ಯಾರಿಗೆ ಏನು ಅಗತ್ಯ ಉಂಟು, ಯಾರಿಗೆ ಏನು ಅವರಿಂದ ಸಹಾಯ ಆಗಬೇಕು, ಎಲ್ಲರೂ ಅದನ್ನು ಮಾಡಿಕೊಂಡು ಬಂದಿದ್ದಾರೆ. ಅವರು ಎಲ್ಲರ ಹತ್ರ ಒಂದು ಪ್ರೀತಿ ವಿಶ್ವಾಸ ನಗುತ್ತಾ ಇರುವುದೇ ಅವರದೊಂದು ಯೌವನದ ರಹಸ್ಯದ ಗುಟ್ಟೆಂದು ಹೇಳಿದರೆ ಖಂಡಿತ ತಪ್ಪಾಗಲಿಕ್ಕಿಲ್ಲ. ಮತ್ತು ಮಾಜಿ MLA ಸೋಮಪ್ಪ ಸ್ವರ್ಣರು ಇರುವಾಗ ಸಹ ಹಾಗೆ ಸರ್ಜನ್ ಟೀಚರ್ ಮನೋರಮ ಹೆನ್ರಿ ನಾವೆಲ್ಲ ಒಟ್ಟಿಗೆ ಸೇರಿ ಆಗದ ದಿನಗಳೇ ಒಂದು ಬೇರೆ ರೀತಿಯಲ್ಲಿತ್ತು. ಇವತ್ತಿಗೂ ನಾವು ಆ ದಿನಗಳನ್ನು ಸ್ಮರಿಸ್ತೇವೆ, ಸೋಮಪ್ಪ ಸ್ವರ್ಣರ ಒಟ್ಟಿಗೆ ಇದ್ದಾಗ ಅಲ್ಲಿ ಶಾಲೆಯಲ್ಲಿ. ಮತ್ತು ಎಲ್ಲ ಅವರಿಗೆ ಜಾತಿ ಭೇದ, ಮನೋರಮ ಹೆನ್ರಿಯವರಿಗೆ ಜಾತಿ ಭೇದ ಮತ್ತು ಏನೂ ಇಲ್ಲ. ಯಾರು ಸಹ ಒಂದು ಕರೆದು ಒಂದು ಪ್ರೀತಿಯಿಂದ ಅವರನ್ನು ಬಾಯಿ ತುಂಬ ಮಾತಾಡ್ತಾ ನೆಗಾಡ್ತಾ ಇರೋದು. ಅವರು ಈಗ ಎಲ್ಲರೂ ಮುಖಕ್ಕೆಲ್ಲ ಬಣ್ಣ ಒಂದು ಕ್ರೀಮೆಲ್ಲ ಬಳಸಿ ಇದು ಆಡೋದು. ಅವರು ಹಾಗಿಲ್ಲ, ಭಾರಿ ಚೆಂದ ಇದ್ದರು ಆ ಸಮಯದಲ್ಲಿ. ಒಂದು 35 ವರ್ಷ ಮೊದಲು ಭಾರಿ ಚೆಂದ ಇದ್ದರು. ನೋಡಿದ್ರು ಖುಷಿ ಆಗ್ತಿತ್ತು. ಬೀಳೆದೆಲ್ಲ ಒಂದು ಹಾಕಿದರೆ ತುಟಿಗೆ ಲಿಪ್ಟಿಕ್ ಹಾಕಬೇಕೆಂದಿಲ್ಲ, ಅಷ್ಟು ಚೆಂದ ತುಟಿಗೆ ಆ ಕೆಂಪು ಬಣ್ಣ, ನಗುಮುಖ ನೋಡಿದರೆ ಅವರನ್ನು ಮತ್ತೆ ನೋಡಬೇಕೆಂದು ಕಾಣ್ತಾರೆ. ಬಾಯಿ ತುಂಬ ಮಾತು, ನಗು, ಎಲ್ಲರೊಂದಿಗೆ ಅವರು ಪ್ರೀತಿ ವಿಶ್ವಾಸದಿಂದಿದ್ದವರು. ಅವರ ವಿಷಯವನ್ನು ಹೇಳಲಿಕ್ಕೆ ತುಂಬ ಸಂತೋಷವಾಗ್ತದೆ. ದೇವರವರಿಗೆ ಇನ್ನು ಮುಂದೆ ಸಹ ಅವರ ಯಜಮಾನರಿಗೆ, ಅವರಿಗೆ, ಅವರ ಮಕ್ಕಳಿಗೆ ಒಳ್ಳೆಯ ಆರೋಗ್ಯವನ್ನು ನೀಡಲಿ ಎಂದು ಹೇಳಿ ಆ ಭಗವಂತನಂತ ಪ್ರಾರ್ಥಿಸ್ತೇನೆ. ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.